ಹಾಯ್ ಮಾತಾಡೋಣ ನಮಸ್ಕಾರ. ಯಾರಿನಿ ಅಬುಧಾಬಿ ಟು ಮ್ಯಾಂಗ್ಳೂರ್ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಹೋಗುದಿಲ್ಲ. ಸೊ 3 hours ಜರ್ನಿ ಉಂಟು. ಈ ಜರ್ನಿಡ್ ಈಗಲೇ ಏರ್ ಇಂಡಿಯಾದ ಏನು ಮಾತ ಫೆಸಿಲಿಟೀಸ್ ಉಂಟು. ಪಕ್ಕ ಏರ್ ಇಂಡಿಯಾ ಫ್ಲೈಟ್ ಎಂಚ ಉಂಟು ಆಯಿತಾ. ಉಗ್ಲೈದ ಮಾತ ವ್ಯೂಸ್ ಕೂಡ ತೋಜಾರಿಲ್ಲ. ಏರ್ಪೋರ್ಟ್ ಆವಡು ಪಕ್ಕ ಫ್ಲೈಟ್ ಉಗ್ಲೈಡ್ ಆವಡು ಜಾಸ್ತಿ ವೀಡಿಯೋಸ್ ಕೂಡ ಮಾಡ್ತಾರೆ ಗುರ್ತಿದ್ದೀರಿ. ನಾನು ಕೆಲವು ಕಡೆ ಕೂಡ ಅವರು ಕವರ್ ಮಾಡಿದೆ. ನಾನು ಮಲ್ದಿನ ಅಗ್ನಿಕಲಿ ತೋಜಾವೆ. ಅಬುಧಾಬಿ ಏರ್ಪೋರ್ಟ್ ಪೋರೆ ಇಂಕ್ 1.5 hours ಜರ್ನಿ ಉಂಟು. ಸೊ ಯಾನಿತ್ತೆ ಪೂರ ಅಪ್ಪಿದೊಳನಿಲ್ಲ ಎನ್ನ ಥಿಂಗ್ಸ್ ಪೂರ ರೆಡಿ ಮಲ್ತೊಂದಿಲ್ಲ. ಎಂಕೆ ಎಲ್ಲ ಹುಡುಕನು 30 kilo ಲಗೇಜ್ ಬೊಕ 7 kilo ಹ್ಯಾಂಡ್ ಬ್ಯಾಗ್. ಇಂದಿನ ಬೋರ್ಡಿಂಗ್ ಪಾಸ್. ಒಂದು ಅಬುಧಾಬಿ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್. ಸೊ ಇಂಗ್ಲಿಕ್ಕೆ ಅಬುಧಾಬಿ ಏರ್ಪೋರ್ಟ್ ಬೈತೆ. ಸೊ ಅಬುಧಾಬಿ ಏರ್ಪೋರ್ಟ್ ఇంకా ಫ್ಲೈಟ್ ನಾಳೆ 10-11 o'clock. ನಾಳೆ 2 hours ಉಂಟು. ಸೊ ಇದು ಮೆಕ್ಡೊನಾಲ್ಡ್ ಹೋಯ್ತಾ ಅಲ್ಪ ಅಂತ ಸ್ನ್ಯಾಕ್ಸ್ ತಿನ್ನೋದಿಲ್ಲ. 10 to ತರಿಸಿದ್ದು ಹರೀಶ್. ನಮ್ಮ ಫ್ಲೈಟ್ ಬೈದಿಲ್ಲ. ಫ್ಲೈಟ್ പോകുന്നില്ലತ್ತೆ. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಮುಲ್ತುದು ಸಾಧಾರಣ ಅಬುಧಾಬಿ ಏರ್ಪೋರ್ಟ್ ಹಿಡಿದು ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ಗೂ 3 hours ಜರ್ನಿ ಉಂಟು. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ತೊಲಡು ಏನು ಮಾತಾ ಫೆಸಿಲಿಟಿ ಮಾತಾ ಕೊರ್ಪೇರು ತುಕ ವೀಡಿಯೋಸ್ ಪೂರ ಮಾಡ್ತಾರೆ. ಬುಟ್ ಪೂಜೆರಿ ಅಲೌಡ್ ಇಜ್ಜಿ ಆಂಡಲ ಕೆಲವು ಕಡೆ ಪೂರ ವೀಡಿಯೋಸ್ ಮಾಡ್ತೊಂದಿಲ್ಲ. ಇಂಡಿಯಾದ ಏರ್ಲೈನ್ಸ್ ಮೈನ್ ಅದು 5 ಏರ್ಲೈನ್ಸ್ ಉಂಟು. ಸೊ ಐಟ್ ಫಸ್ಟ್ 5 ಏರ್ಲೈನ್ಸ್ ಫಸ್ಟ್ ಪುದರ್ ಬರ್ತೀನಿ ಏರ್ ಏಷ್ಯಾ ಒಂದು 5th ಕ್ಯಾಟಗರಿ ಉಂಟು. ಅಂಚನೆ ಗೋ ಏರ್ ಅಂಚನೆ ಸ್ಪೈಸ್ ಜೆಟ್ ಬೊಕ ನಡುಪುನು ಏರ್ ಇಂಡಿಯಾ ಅಂಚನೆ ಫಸ್ಟ್ ನಂಬರ್ ಪುನ್ ಇಂಡಿಗೋ.
ಸೊ ಇನಿ ಅನ್ಪೋಪಿನಿ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ಡ್ ಇತ್ತ ಫ್ಲೈಟ್ ರನ್ವೇಡ್ ಉಂಡು ರನ್ವೇಡ್ ಪೋನುಂಡು. Ladies and gentlemen, कृपया ध्यान दीजिए, कुछ ही देर में हमारा फ्लाइट उड़ान भरने के लिए तैयार है. प्लीज अपना सीट बेल्ट बांधिए. ಒಂದು ನಿಮಗೆ ಪ್ರತಿ ಒಂಜಿ ಫ್ಲೈಟ್ ಲಕ್ಕಿಂದು ಪರ್ಯಾವ. ಸೊ ಈ ತೂದು ತೂಲೆ ಒಂದು ತ್ಯಾನಿಗೆ ಬಜ್ಬನ ಸೀಟ್ ಬೆಲ್ಟ್ ಫ್ಲೈಟ್ದ ಸೀಟ್ ಬೆಲ್ಟ್ ತೂಲೆ ಒಂದು ಇಂಚಪ್ಪುಂಡು ಸೀಟ್ ಬೆಲ್ಟ್. ಒಂದು ನಮ್ಮ ಚೇರ್ದ ಎದುರು ಟೇಬಲ್ ಒಣಸ್ಪುರ ಮಲ್ಪರಿಗೆ ಒಂದು ಟೇಬಲ್ ಯೂಸ್ ಮಾಡ್ಬೋದು. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ತಲ ಫುಡ್ ತಾಲಂಚಿಂದ ತಲ ಸ್ಪೆಷಲ್ ತಾಲಂಚಿ ಇಲ್ಲಿ ತೋಜಿ ಒಂಜಿ ವಾಟರ್ ಬಾಟಲ್ ಕೊರ್ಪೇರು ಅಂಚನೆ ಒಂಜಿ ರಡ್ಡು ಬ್ರೆಡ್ ದ ಪೀಸ್ ಕೊರ್ಪೇರು ಅದು ಕೇಕ್ ಪೀಸ್. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ತಲ ಫುಡ್ ತಲ ಇಂಕ ತಲ ಆಗ್ತದೆ ಇಷ್ಟ ಆಗ್ತದಲ್ಲ ಅಂಚನೆ ಬೇತೆ ದೂರ ಹೋಗ್ಬಿನಾಡಲ್ಲ. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ 9 hours ಜರ್ನಿ 10 hours ಜರ್ನಿ ಪ್ರತಿಂದ ಎಡ್ಡೆ ಸ್ಪೆಷಲ್ ಫುಡ್ ಕೂಡ ನಮಗೆ ಎಕ್ಸ್ಟ್ರಾ ಏನು ಫುಡ್ ಬಿಲ್ ಕೊಡ್ತುಂಡ ನಮ್ಮ ಟಿಕೆಟ್ ಮಲ್ಪಾಗನೆ ಆನ್ಲೈನ್ ನಮ್ಮ ಫುಡ್ ಆರ್ಡರ್ ಮಲ್ಪೊಲಿ ಪಚ್ಚದಿ ಮೂರು ಡೈರೆಕ್ಟ್ ಅದು ಮೆನ್ಯೂ ಕಾರ್ಡ್ ಉಂಡು ಐಟ್ಲ ಫುಡ್ ಬುಕ್ಕಿಂಗ್ ಮಲ್ಪೊಲಿ ವೆರೈಟಿ ಪೂರ ಫುಡ್ ಉಂಡು. ಅಂಚನೆ ಟೀ ಕಾಫಿ 100 rupees ಉಂಡು ಒಂಜಿ ಚಾಯ್ಗೆ. ಅಂಚನೆ ಕೋಲ್ಡ್ ಡ್ರಿಂಕ್ಸ್ 300 400 ಇಂಚ ಪೂರ ಉಂಡು. ಅದೇ ಲಿಕ್ಕರ್ಸ್ಲ ಉಂಡು. ಲಿಕ್ಕರ್ಸ್ದು 50 ml 500 400 ಇಂಚ ಪೂರ ಉಂಡು. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಸೀಟ್ ಅಂತೂ ಕುಲ್ಲರಿ ಮಸ್ತ್ ಕಂಜೆಸ್ಟ್ ಆಪುಡು ಮಸ್ತ್ ಮುಟ್ಟ ಉಂಡಿಂಚ ಲಾಂಗ್ ಜರ್ನಿ ಪೂರ ಮಸ್ತ್ ಬಂಗಾವು 3 hours ಅಟ್ಲು ಓಕೆ. ಇತ್ತ ನಮ್ಮ ಅಬುದಾಬಿ ಸೀಟಿದ ಮಿತ್ರಲ್ಲ ಫ್ಲೈ ಮಲ್ತದಲ್ಲ ತಿರ್ತ ಸೀಟ್ ಇಂಚ ತೋಜುಂಟಲೆ. ಫ್ಲೈಟ್ ವಾಶ್ರೂಮ್ ಒಂದೇ ವಾಶ್ರೂಮು ಫ್ಲೈಟ್ದ. ಅಂತಿದ್ದು ಕಡೆಗಳ ಮ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ಗೂ ಬರ್ತದೆ ಜಂತ. ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಎಂಚ ಉಂಡನ್ ಪೂರ ತೂರ ಅಂಚನೆ ನೆಕ್ಸ್ಟ್ ವೀಡಿಯೋಡು ಇಂಡಿಗೋ ಏರ್ಲೈನ್ಸ್ದ ಬಗ್ಗೆ ಮಸ್ತ್ ವೀಡಿಯೋ ಮಾಡ್ತಾರಲ್ಲ ಅದ ಮುಟ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ. ಥ್ಯಾಂಕ್ ಯು ಫಾರ್